ಹಲೋ ಗೈಸ್, ಪೂರೆಗೆ ನಮಸ್ಕಾರ, ಪೂರೆಗೆ ಸ್ವಾಗತ. ಅಂಚನೆ ಅಪ್ಲ ಕುಷ್ಟಿಪ್ಲೆ ಅಪ್ಲ ತಿಳಿದುಪ್ಲೆ ಗೈಸ್. ಇನ್ನಿತ ಲಾಗ್ ದೈಜ ಮನ್ಪಿರು ಟೆಕ್ ರಿಲೇಟೆಡ್ ವಿಡಿಯೋ, ಇನ್ಫಾರ್ಮೇಶನ್ ವಿಡಿಯೋ. ಅಂಚನೆ ನಿಕ್ಲೆ ಪೂರ ಅಗತ್ಯ ಅಪ್ಪನ ವಿಡಿಯೋ. ಅಂಚನೆ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ಕೊಂಡು ಗೊತ್ತನೆ ದಾಯ್ತಿ ವಿಡಿಯೋ ಅಂತ ಕ್ಲಿಯರ್ ನಿಕ್ಲೆ ಪನ್ಪ ಗೈಸ್. ದಾಯ್ತಿ ವಿಡಿಯೋ ಪಂಡ ವಿಡಿಯೋನು ಆಡಿಯೋ ಅದು ಕನ್ವರ್ಟ್ ಮನ್ಪೆ ಅಂಚ ನಿಕ್ಲೆ ಪೂರ ಗೊತ್ತುಪು, ಆ್ಯಪ್ ಅದು ಗೊತ್ತುಪು, ವೆಬ್ಸೈಟ್ ಅದು ಗೊತ್ತುಪು, ಪೂರ ಗೊತ್ತುಪು. ಆಂಡೊಂದು ಒಂಜಿ ವೆರೈಟಿ ಟಿಪ್ಸ್ ದಾಯ್ತ ಪಂಡದು ಕ್ಲಿಯರ್ ನಿಕ್ಲೆ ಪನ್ಪ ಗೈಸ್. ವಿಡಿಯೋನು ಆಡಿಯೋ ಅದು ಕನ್ವರ್ಟ್ ಮನ್ಪೆ ಎಂಚ ಮಾಡ್ತಾರೆ, ಅವಳ ಸಿಂಪಲ್ ಅದು ಎಂಚ ಮಾಡ್ತಾರೆ. ಸೈಡ್ ಸ್ಕ್ರೀನ್ ರೆಕಾರ್ಡಿಂಗ್ ಕೊರ್ಪ ನಿಕ್ಲೆ ಫೈಲ್ ಮ್ಯಾನೇಜರ್ ಆ್ಯಪ್ ಹೊತ್ತುಂಡ, ಮಂಜಲ್ ಕಲರ್ the file manager app ಹೊತ್ತುಂಟ. ಐಕ್ ಒಂದು ಕ್ಲಿಕ್ ಮಂತು ಒಂಜಿ ವಿಡಿಯೋ ಸಾಂಗ್ ಗೊತ್ತುಂಡ, ಸೂಪರ್ ಆಯ್ನ ವಿಡಿಯೋ ಸಾಂಗ್ ದೆತ್ತೊಂದು ಐನ್ ಕ್ಲಿಕ್ ಮಂತ್ ರೈಟ್ ಮಾರ್ಕ್ ಪನ್ಪ್ಲೆ. ಅಪ್ಪ ಸೈಡ್ ಮೂಜಿ ಡಾಟ್ ಒಂಜಿ ಆಪ್ಷನ್ ಬರ್ಪುಂಡು, ಐಕ್ ಕ್ಲಿಕ್ ಪನ್ಪ್ಲೆ. ಐಟ್ ಒಂಜಿ ರೀನೇಮ್ ಪನ್ಪುನ ಆಪ್ಷನ್ ಹೊತ್ತುಡು, ನಾವು ಪುದರ್ ಊರ ಚೇಂಜ್ ಒಂಜಿ ಆಪ್ಷನ್ ಉಂಟು. ಐಟ್ MP4 ಇತ್ತಿನ ವಿಡಿಯೋ ಸಾಂಗ್, MP3 ಇತ್ತಿನ ಆಡಿಯೋ ಸಾಂಗ್. ಅದನ್ನ MP4 ನಮ್ಮ MP3 ಪನ್ಪುಡು. ಐಕ್ ನಮ್ಮ MP4 ಇತ್ತಿನಲ್ಪ ಫೋರ್ ಇತ್ತಿನಲ್ಪ ದೆತ್ತದು ತ್ರೀ ಪಾಡ್ಲೆ. ಅಲ್ಪ ಐಡ್ದುಕ ಕ್ಲಿಕ್ ಕೊರ್ಲೆ. ಕ್ಲಿಕ್ ಕೊರ್ದನಾಗ ಆಟೋಮೆಟಿಕ್ ಅವು ಆಡಿಯೋ ಸಾಂಗ್ ಆಪುಂಡು. ಅಂಚನೆ ಅಲ್ಪ ಒಂಜಿ ಆಪ್ಷನ್ ಬರ್ಪುಂಡು, ಐಕ್ ಕ್ಲಿಕ್ ಕೊರ್ದನ ಆಡಿಯೋ ಸಾಂಗ್ ಆಪುಂಡು. ಅಂಚನೆ ಸಿಂಪಲ್ ಟಿಪ್ಸ್. ಈ ಟಿಪ್ಸ್ ನಿಕ್ಲೆ ಇಷ್ಟ ಲೈಕ್ ಮಾಡ್ಬಿಟ್ಟು, ಶೇರ್ ಮಾಡ್ಬಿಟ್ಟು, ಕಾಮೆಂಟ್ ಮಾಡ್ಬಿಟ್ಟು, ಸಬ್ಸ್ಕ್ರೈಬ್ ಮಾಡಿಟ್ಟು ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಟ್ಟು. ಅಂಚನೆ ನಿಕ್ಲೆ ವೆರೈಟಿ ಟೈಪ್ ಎಕ್ಸ್ಪೆರಿಮೆಂಟ್ ಪೂರ ಮಂತುಪ್ಪೆ, ವೆರೈಟಿ ಟೈಪ್ ವ್ಲಾಗ್ ಮಂತುಪ್ಪೆ, ಟ್ರಾವೆಲಿಂಗ್ ವಿಡಿಯೋ ಮಂತುಪ್ಪೆ. ಅಂಚನೆ ನಿಕ್ಲೆ ಇಷ್ಟ ಒಂಜಿ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಟ್ಟು ಟೈಮ್ ಟೈಮ್ ಮಾಡ್ಬಿಟ್ಟು ಅವಂಟ ಪೂರ ಕುಟ್ಟೇನ ವಿಡಿಯೋ. ಗುಡ್ ಬೈ ಒಂದು ಎಲ್ಲದಕ್ಕ ಗೈಸ್, ಬೈ ಬೈ. ಆಯ್ ಗಂಜಿ ವಡ, ಗಂಜಿ ವಡ. ಹಾಂ ಪಾಡ್ಪಾ ನಿಕ್ ವಡ ಕೊಂಡು ರೂಪಾಯಿ, ದೋಸೆ 1 ರೂಪಾಯಿ, ದೋಸೆ ದೋಸೆ 1 ರೂಪಾಯಿ, ದೋಸೆ 1 ರೂಪಾಯಿ, ದೋಸೆ 1 ರೂಪಾಯಿ. ಆ ಜಾನಿ ದೋಸೆ 1 ರೂಪಾಯಿ ಅಂತು. ಚೂರು ಉಂಟು, ಚೂರು ಉಂಟು. ಎಡ್ಡೆ ಗಾಳಿ ಇಲ್ಲ.